Bale TELIPAALE Panchinilik TELIPAALE Bale TELIPAALE Panjara TELIPAALE Bale TELIPAALE. What a comedy! Kane Properties Bale TELIPAALE ದ ರಡ್ಡನೆ ಎಸಲ್ದ ಈ ಸಂಚಿನ ಮತುಯ ನೆಕ್ ಒತ್ತುಡುಂದು ಸಾಕಾರ ಮಲ್ತೊಂದುಲಿರ್ JPS Infra Builders and Developers, Milka Wonder Cake, Jaws Furnitures ಮೂಡಬಿದ್ರೆ ದೇಶದಂಜನೆ ವಿದೇಶದ ಪೊರ್ಲಗಂಟದ ಫರ್ನಿಚರ್ ಅಲ್ಪ ಮಾರೊಂದುಲೇರು ಅಂಚನೆ ಮಾತಾ ಪ್ರಾಯೋಜಕರಿಗೆ ಸಹ ಪ್ರಾಯೋಜಕರಿಗೆ ಸೋಲ್ಮೆನ್ ಸಂದಾದ್ ಇತ್ತೆ ಮಕ್ಕಳ ಪ್ರದರ್ಶನ ಎಂಚಾಡು ಬಂದ ನಮ್ಮ ತೀರ್ಪುಗಾರರ ಕೇನು ಚಿತ್ರ ಪುರ್ಚು ಚುರುಕು ವಿಜಯಣ್ಣ ಎಂಚಾಡು ಅರಡ ತೀರ್ಪುಗೆ ನಡೆದು ಮುನ್ನಿಕಲ್ಲ ಪೊಲ ಮಲ್ತುಕೊರಡು ಪುದರ ಬಂದೆ ಆಕಾಶ್ ಲಿಖಿತ್ ಕಲ್ಮಾಡಿ ನಿಖಿತ್ ಕಲ್ಮಾಡಿ ಪ್ರೀತೇಶ್ ಚಿಟ್ಪಾಡಿ ಓವರಾಲ್ ಓಕೆ ಆ್ಯಕ್ಟ್ ಫಸ್ಟ್ ರೌಂಡಿಗೆ ಓಕೆ ಒಂಚೂರು ಉದ್ದ ಹೋಯ್ತಾರೆ ಆ್ಯಕ್ಟಿಂಗ್ ಸರಿ ಇತ್ತಿಂಡು ಮಾತ್ರ ಪಂಚಸ್ ಮಸ್ತ್ ಕಮ್ಮಿ ಪಂಚಸ್ ಭಾರಿ ಕಮ್ಮಿ ಉಂಡು ಒಂದು ಬಲೆ ತೇಲ್ಪಲೆ ಪ್ರೋಗ್ರಾಮ್ ಒಂದು ನಾಟಕ ಅತ್ತು ಅಂಚದ ನಿಖಿಲ್ನ ಆ್ಯಕ್ಟಿಂಗ್ ಪೂರ ಉಂಡು ಎವ್ರಿಥಿಂಗ್ ಇಸ್ ನೈಸ್ ಬಟ್ ಜನಗಳು ತೆಲ್ಪೋಡು ಐಟ್ಗೆ ಮಾಕ್ತಿಕ್ಕು ಬೊಕೋಯ್ಕ್ಲತ್ ಸೆಕೆಂಡ್ ರೌಂಡ್ ಪೂರ ಪೂರ್ಣ ಕಾಂಪಿಟೇಷನ್ ಜೋರಪ್ಪ ಸ್ಕ್ರಿಪ್ಟ್ ಇರಲ್ಲ ಲಿಖಿತ್ ಇತ್ತೆ ಪ್ರೀತೇಶ್ಗೋಸ್ಕರ ಈ ಸ್ಕ್ರಿಪ್ಟ್ ಮಲ್ತಾರ ಈ ಸ್ಕ್ರಿಪ್ಟ್ಗೋಸ್ಕರ ನಾಡ್ಯಾರ ಇಜಿ ಸರ್ ಪ್ರೀತೇಶ್ ಇಂದು ಇವಕ್ಕನೆ ಸ್ಕ್ರಿಪ್ಟ್ ಎಂತೂ ಸ್ಕ್ರಿಪ್ಟ್ ಬರುತ್ತೆ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ದಾದ ಅಂಡರ್ಗೆ ತಾನು ಪ್ರಿಕೇನ್ಗ ಲಿಖಿತ್ ಇಟ್ಸ್ ಎ ನೈಸ್ ಸ್ಕ್ರಿಪ್ಟ್ ಎಡ್ಡಾತನ ಸ್ಕ್ರಿಪ್ಟ್ ಆಕಾಶ್ ಅತೇರು ಎಸ್ ಸರ್ ಆಕಾಶ್ ವಾಸ್ ಎ ವೀಕ್ ಲಿಂಕ್ ಆಕಾಶ್ನ ಬಾರಿ ನಿಖಿಲ್ನ ಇರುವೆರ್ನೆಲ್ಲ ಎಡ್ಡೆ ಬರ್ತನೆ ಆ್ಯಕ್ಟಿಂಗ್ ಲಿಖಿತ್ನೆಲ್ಲ ಬಟ್ ಆಕಾಶ್ ವಾಸ್ ಎ ವೀಕ್ ಲಿಂಕ್ ಬಾರಿ ವೀಕ್ ಕಾಂಡಿರ್ನ ಆ್ಯಕ್ಟಿಂಗ್ ಆ್ಯಕ್ಚುಲಿ ಆಕಾಶ್ನ ಒಂಚೂರು ಎಡ್ಡೆ ಬತ್ತಿತ್ತು ದ ಹೋಲ್ ಪ್ಲೇ ವುಡ್ ಹ್ಯಾವ್ ಬಿನ್ ಮಚ್ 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 ಬೆಟರ್ ಈರೆಗೆ ಒಂಚೂರು ಎನರ್ಜಿ ಕಮ್ಮಿ ಅಂಡ್ ಗಾಣೆವಲ್ಲ ಬ್ರೇಕ್ಫಾಸ್ಟ್ ಮನ್ಪಂದೆ ಬರ್ತಾರೆ ಅಂದಿರಿ ಓವರ್ ಆ್ಯಂಡ್ ಫಸ್ಟ್ ರೌಂಡ್ಗೆ ಇಟ್ ಈಸ್ ಎನ್ ಓಕೆ ಆ್ಯಕ್ಟ್ ಪ್ರೀತೇಶ್ ವಾಸ್ ಫ್ಯಾಂಟಾಸ್ಟಿಕ್ ನಡು ಟು ನಿಕ್ಲಿಗೆ ಲಿಖಿತ್ಗ್ಲ ಆಕಾಶ್ಗ್ಲ ಡಯಲಾಗ್ ಮರತು ಪೋನಿತ್ತನು ಒಂಚೂರು ಪಿರ ತಿರ್ಗದವರ ತುಯಾರು ನಡು ಟು ಮೋನೆ ತುಯಾರು ಅವು ಫ್ಲೋಲ ಕರೆಕ್ಟ್ ಇತ್ತು ಮೋಸ್ಟ್ ಪ್ರಾಬಬ್ಲಿ ಹವ್ ನಾಟ್ ಪ್ರಾಕ್ಟಿಸ್ಡ್ ವೆಲ್ ನೆಕ್ಸ್ಟ್ ಟೈಮ್ ವಿಲ್ ಶೋಲಿ ಎಕ್ಸ್ಪೆಕ್ಟ್ ಸಮಥಿಂಗ್ ಮಚ್ ಬೆಟರ್ ದೆನ್ ಸರ್ ಒಂಜಿ ಪಾತ್ರ ಬನ್ನಲಿ ಲಿಖಿತ್ ಬನ್ನ ಈತ್ ಮಲ್ಲ ವೇದಿಕೆ ಎಂಕಲಿ ಫಸ್ಟ್ ಟೈಮ್ ತೆಗೆದಂಡೆ ತೋ ಎಂಕಲ್ ಮುಜ್ಜನೆಂದು ಫಸ್ಟ್ ಟೈಮ್ ಒಟ್ಟಾದ ಮಲ್ತೊಂದಲ್ಲ ಈತ್ ಮಲ್ಲ ವೇದಿಕೆ ಎಂಕಲಿಗೆ ಕೊರ್ನೇಕ್ ನಿಗಲಿ ಮಸ್ತ್ ಥ್ಯಾಂಕ್ಸ್ ವಿಜಯನಾಥ್ ವಿಠಲರಿಗೆ ಆವಾಡು ನಮ್ಮ ಟಿವಿದ ಶಿವಣ್ಣ ಇರೆಗ್ಲ ಆವಾಡು ಸರ್ ಎಂಕಲೆ ನೆಕ್ಸ್ಟ್ ಬರ್ಪಾನೆ ಜಗೋತಿ ಸೊ ಇನಿಯೇ ಥ್ಯಾಂಕ್ಸ್ ಕಾಣೋದಿಲ್ಲ ಅಷ್ಟು ಥ್ಯಾಂಕ್ಸ್ ಈ ಚಾನ್ಸ್ ಕೊರ್ನೇಕ್ ಎಂಕಲಿ ಖಂಡಿತ ಮಲ್ಲ ಒಂಜಿ ಭಾರಿ ಧೈರ್ಯೋಡು ಬೈದೇರಿ ಮಲ್ಲ ವೇದಿಕೆ ನಕಲೆ ಪನ್ನೊಂದುಲೆ ನಿನ್ನೆ ಲೋಕ ಇಡೀ ತೂವೊಂದುಂಡು ನಿಕಲೇನ ಖಂಡಿತ ನನ್ನ ಮಿತ್ತಿಗೆ ಮಲಮಲ್ಲ ವೇದಿಕೆಲು ತಿಕ್ಕೊಂದೆ ನಾನು ಆಲ್ ದಿ ಬೆಸ್ಟ್ ಎಡ್ಡಾತನ ಫಾರ್ ದ ಫಸ್ಟ್ ರೌಂಡ್ ಎಡ್ಡಾತನ ಯು ಕ್ಯಾನ್ ನಿಕ್ಲಿಗೆ ಟ್ಯಾಲೆಂಟ್ ಉಂಡು ಸ್ಕ್ರಿಪ್ಟ್ ತೂನಾಗ ನಿಕ್ಲಿಗೆ ನೆಡ್ದೆ ಎಡ್ಡೆ ಮನ್ಪುನಲ್ಲ ಕೆಪಾಸಿಟಿ ಉಂಡು ಐ ಥಿಂಕ್ ಯು ಕ್ಯಾನ್ ಡೂ ಮಚ್ ಬೆಟರ್ ಒಂಚೂರು ಆಕಾಶ್ ಹ್ಯಾಸ್ ಟು ವರ್ಕ್ ಆನ್ ಇಟ್ ಬೊಕ ನಿಖಿಲ್ನ ಪ್ರಾಕ್ಟೀಸ್ ಒಂಚೂರು ಜಾಸ್ತಿ ಮಾಡ್ತೀನಿ ಆಲ್ ದಿ ಬೆಸ್ಟ್ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆದ ಈ ರಡ್ಡನೆ ಎಸಲ್ದ ಈ ಸಂಚಿಕೆಯನ್ನು ನಕಲು ತೊಯ್ಯಾರು ಬಹುಶಃ ಸುಮಾರು ಜನ ತಿಳ್ತಾರಂದು ಎನ್ನೋ ಬಂದಲ್ಲ ನನ್ನ ಮಿತ್ತಿಗೆ ನಾನು ದುಂಬುದ ಸಂಚಿಲೆಡು ಕೊಡಲಾತ್ ಪೊರ್ಲಗಂಟೆದ ಕುಸಾಲ್ದ ಚಾತುರ್ಪುನ ಮೆರಪವರ ನಮ್ಮ ಕುಸಾಲ್ದ ಕಲಾವಿದ ತಯಾರಾದುಲ್ಲೇರಿ ಅಕಲೆ ಮಾತ ಎದುಕು ನನ್ನ ದುಂಬುದ ಸಂಚಿಡು ಆತ ಕಾತೊಂದು ಪುಲೆ Bale TELIPAALE,